ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿಗಲಿಗೆ ಮಸಾಲ ದೋಸೆ ಎಂಚ ಮಲ್ಪುಂಡು ಮಸಾಲ ದೋಸೆದ ರೆಸಿಪಿ ತೋಜಾವೆ ಇತ್ತೆ ಯಾನೊಂಜಿ 3/4 ಕಿಲೋದ ಅರಿಗೆ ತೊಂದೆ ಆರಿಗೆ ಯಾನೊಂಜಿ 5 ಚಮಚದಾತ್ ಉರ್ದ ಬೇಳೆ ಒಂಜಿ 6-7 ಚಮಚದಾತ್ ಕಡ್ಲೆ ಬೇಳೆ ಬೊಕ 1 ಚಮಚ ಮೆತ್ತಗೆ ತೊಂದೆ ಇದನ್ನು ಸರಿಯಾದ ಅರ್ಕಂಜಿ ಕಲೆದು ಒಂಜಿ 5 ಗಂಟೆ ನನೆತಿಪ್ಪೆ 4-5 ಗಂಟೆ ನನೆತಿವಡು 4-5 ಗಂಟೆ ಬೊಕ ಎಡ್ಡದು ಬೊದುಲ್ ದಿಪ್ಪುಂಡು ನೆಕ್ಕೆಯನ್ನು ಒಂಜಿ ಪುಂಡಿತೆ ಬಜಿಲ್ ನನೆತಿದು ದೀತೆ ಉಂದೆನ್ಲ ಒಂದು ಕಡೆವನಗ ನೆಕ್ ಒಟ್ಟು ಪಾಡ್ದಿತ್ತೆ ಅನ್ ಕಡೆವೆ ಪೂರ ಮಿಕ್ಸಿ ಜಾರ್ಗಿತ್ತೆ ಪಾಡ್ದೆ ನೀನು ಸಣ್ಣ ಮಲ್ತು ಕಡೆವೆನು ಈತ್ ಸಣ್ಣ ಅವಡು ಈತ್ ಸಣ್ಣ ಆತಿನಕ್ಕಿತ್ತನ್ ಮಿಕ್ಸಿ ದೆಕ್ಕದು ಒಂತ ನೀರು ಪಾಡ್ಯೆ ಪಾಡ್ದು ಸರಿಯಾದ ನಮ್ಮಂದೇನು ಉರ್ಗದ್ದಿವಡು ಕೈಟೆ ಉರ್ಗ ಅವಡುಂದೇನು ಬಂದನು ಇತ್ತೆ ಎಲ್ಲೆ ಕಾಂಡೆ ಮಲ್ಪುನಾಂಡ ಇನಿ ರಾತ್ರಿ ನಮ್ಮ ಕಡೆದಿವಡು ಒಂಜಿ ವೇಳೆ ಬಯ್ಯಡ್ ಮಲ್ಪುನಾಂಡ ಕಾಂಡೆ ಕಡೆದಿಂಡ ಆಪುಂಡು ಬಯ್ಯ ಗುರ್ಗುಂಡವು ಸರಿ ಉರ್ಗದ್ದಿವಡು ಏಪಲನಿಗಲ ಮಸಾಲ ದೋಸೆ ಸರಿ ಆತು ಜಂದಂಡ ಇಂಚ ತೂದ್ ಮಲ್ಪಲೆ ಒಂದು ಮಸ್ತ್ ಕ್ರಿಸ್ಪಿ ಅದು ಲಾಯ್ಕ್ ಬರ್ಪುಂಡು ಮಸಾಲ ದೋಸೆ ಇತ್ತೆನ್ನ ಬಂದಪುರ ರೆಡಿ ಅಂಡ್ ಇತ್ತೆನೊಂದೇನು ಉರ್ಗರ ದೀಪೆ ಎಲ್ಲೆ ಕಾಂಡೆ ಮಲ್ಪುಡು ನೀನು ಇತ್ತೇನು ಒಂಜಿ ಕಡಾಯಿ ದೀದು ಒಂಜಿ 4 ಚಮಚದ ಎಣ್ಣೆ ಪಾಡ್ದೆ ಎಣ್ಣೆ ಸರಿಯಾದ ಬೆಚ್ಚಾವಡು ಒಂದೇನು ಮಸಾಲ ದೋಸೆಗೆ ಬಟಾಟೆದ ಬಾಜಿ ಮಲ್ಪರೆಗ್ ಮಲ್ಪುಡು ಮತ್ತೆ 1 ಚಮಚದ ಅತಿಯಾನ ನೆಕ್ ಜೀರಿಗೆ ಪಾಡ್ದೆ ಒಂದು ಜೀರಿಗೆ ಸರಿಯಾದ ಕಾಯೋಡು ಜೀರಿಗೆ ಕಾಯೊಂದು ಬನ್ನಾಗ 2 ಚಮಚದ ಅತಿಯಾನ ಮಲ್ಲ ಚಮಚಡು ಒಂಚೂರು ಕಡ್ಲೆ ಬೇಳೆ ಪಾಡುವೆ ಒಂದು ಬಟಾಟದ ಬಾಜಿಗೆ ಮಸ್ತ್ ರುಚಿ ಕೊರ್ಪುಂಡು ಕಡ್ಲೆ ಬೇಳೆ ಪುರ ಪಾಡ್ದಿನ ಒಂದ್ಲ ಸರಿ ಫ್ರೈ ಆವಡು ಎಣ್ಣೆಡು ಬಾಜಿ ಕಮ್ಮೆನೆಲ್ಲ ಆಯ್ಕೆ ಬರ್ಪುಂಡು ಇತ್ತೇನಂತೆ ಬೇರ್ ಸೊಪ್ಪು ಪಾಡುವೆ ನೆಕ್ ಬೇರ್ ಸೊಪ್ಪು ಫ್ರೈ ಆವಂದ್ ಬನ್ನಾಗ ನಿಕ್ಕಿತನ್ ಇಂಗ್ ಪಡು ಅವು ಗ್ಯಾಸ್ ಇಪ್ಪು ನೆಟ್ ಹಸ್ರಾದು ಕೆಲವರೆ ಗ್ಯಾಸ್ ಹಾಪುಂಡು ಕಡ್ಲ ಬೇಳೆ ಬೊಕ್ಕ ಬಟಾಟೆ ಪುರ ಇಂಗ್ ಪಡೊನ್ನೆ ಇತನ್ ಶುಂಠಿ ಒಂಜಿ ಮಲ್ಲ ತುಂಡು ಶುಂಠಿ ಕಟ್ ಮಲ್ತ್ ಪಡ್ಲೆ ಇಂಚ ಇತ್ತನ ಒಂಜಿ ಎಲೆಡ್ ಮುಂಚಿನ ಉದ್ದ ಉದ್ದ ಮಲ್ತದು ಕಟ್ ಮಲ್ತದೆ ಅನ್ಪಾಡುವೆ ಒಂದು ಖಾರ ಇಜ್ಜಿ ಮುಂಚಿ ಉದ್ದ ಮಾತ್ರ ಖಾರ ಇಜ್ಜಿ ಅಂಚದು ಎಲೆಡ್ಮ ಮುಂಚಿ ಪಾಡುವೆ ಅನ್ನಕ್ಕೆ ಇತ್ತನ್ನಕ್ಕೆ ಮಲ್ಲ ರಡ್ಡು ನೀರುಳ್ಳಿ ಮೀಡಿಯಂ ಸೈಜ್ ಅಂಡ ಮೂಜಿ ಪಾಡ್ಲೆ ನೀರುಳ್ಳಿನ ಉದ್ದ ಮೂರ್ದು ನೆಕ್ ಪಾಡ್ಲೆ ಒಂದು ಮಸ್ತ್ ಫ್ರೈ ಆವಡೊಂದಿಜ್ಜಿ ಅಂಡ ಎಡ್ಡೆಡು ಬಾಡೊಡೊಂದು ಫ್ರೈ ಮಾತ್ರ ಕೆಂಪ ಆವಡೊಂದು ದಲ ಇಜ್ಜಿ ಇತ್ತೆನ್ನಕ್ಕೆ 1 ಚಮಚದ ಮಂಜುಳದ ಪುಡಿ ಪಾಡುವೆ ಪಕ್ಕ ರುಚಿಗೆ ಬೋಡನ ಉಪ್ಪು ಏನ್ ಬಟಾಟೆ ಬೇಯ್ಯನಗ ಉಪ್ಪು ಪಾಡ್ತಿಜಿ ಅಂಚಾದಿಯನ ಉಪ್ಪು ಇತ್ತೆ ಜಾಸ್ತಿ ಪಾಡ್ನಿ ನಿಕುಲು ಬಟಾಟೆ ಬೇಯ್ಯನಗ ಉಪ್ಪು ಪಾಡ್ದಿತ್ತಾಡೆ ಈತ ಉಪ್ಪು ಪಾಡುಡ್ಸಿ ನಿಕಲ ರುಚಿ ತೂದ್ ಪಾಡ್ಲಿ ನಿಕ್ ಉಪ್ಪು ನೀನ್ ಸರಿ ಮಿಕ್ಸ್ ಮಲ್ಪುಗನಮ್ಮ ಒಂದೊಂದು ಚೂರು ಏನ್ ಬಾಯಿ ಮುಚ್ಚಿದ ದೀಪೆ ಒಂದು ಬಾಡರೆದಕ್ಕ ಒಂದು ಸರಿಯಾದ ಬಾಡುತ್ತದೆ ಬಟಾಟದ ಬಾಜಿ ಮಲ್ಪನ ನೀರುಳ್ಳಿ ಒಂಚ ಜಾಸ್ತಿ ಪಾಡ್ಲಿ ಲಾಯ್ಕ್ ಟೇಸ್ಟ್ ಹಾಕೊಂಡು ಇತ್ತೆ ಅನ್ನಕ್ಕೆ ಬೇಯ್ಪಾದಿತ್ತಿನ ಬಟಾಟೆನ ಸ್ಮ್ಯಾಶ್ ಮಲ್ತೀತೆ ಅವೇನೆ ಅನ್ನಕ್ಕೆ ಪಾಡುವೆ
ഞാൻ ಸುರುಟೆ ಪಂದಿತ್ತೆ ನೆಕ್ಕೆ ನಾನು ಉಪ್ಪು ಪಾಡ್ದಿಚ್ಚಿ ಬೇಯ್ಪಾನಾಗ ನಿಗುಲು ಪಾಡ್ದಿತ್ತರಡ ಆತು ಉಪ್ಪು ಪಾಡೊಡ್ಚಿ ಇತ್ತೇನು ಒಂಜಿ ಕಿಲೋ ಅಡುತ್ತು ಜಾಸ್ತಿ ಬಟಾಟೆಗೆ ತೊಂದೆ ಸರಿಯಾದ ಅನಿತೆ ಮಿಕ್ಸ್ ಮಲ್ಪೆ ಸರಿಯಾದ ಮಿಕ್ಸ್ ಆತುಂಡು ಬಟಾಟದ ಬಾಜಿ ನಿಕುಲ ಇಂಚನೆ ಟ್ರೈ ಮಲ್ಪ್ಲೆ ನನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ರೆಡಿ ಆತನಕ್ಕೆ ಕೊತ್ತಂಬರಿ ಸೊಪ್ಪು ಪಾಡುವ ನಿಕ್ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಜಾಸ್ತಿ ಪಾಡ್ಲೆ ಟೇಸ್ಟ್ ಆಪುಂಡು ಮಸ್ತ್ ಒಂದೆಲ್ಲ ಸರಿಯಾದ ಮಿಕ್ಸ್ ಮಾಡ್ತೇನೆ ಬಟಾಟೆದ ಬಾಜಿ ರೆಡಿ ಆಂಡ್ ಇತ್ನ ಏನ ದುಮ್ನಾನಿ ಕಡಿದಿತ್ತನ ಬಂದ ಎತ್ಲಾಗಿ ಉರ್ಗುದುಳ್ತುಲೆ ಇತ್ತೈಕೇನ ರುಚಿಗೆ ಬೋಡನಾತು ಉಪ್ಪು ಪಾಡು ಏನ್ ಬಂದ ಉರ್ಗಾನಾಗ ಉಪ್ಪು ಪಾಡ್ದಿಚ್ಚಿ ಐಕ ಅದು ಇತ್ತೇನು ಉಪ್ಪು ಪಾಡ್ದು ಸರಿಯಾದ ನೆನ್ ಮೋಪುವೆ ಲಾಯ್ಕದು ಉರ್ಗುದು ಬೈದನೊಂದು ಬಂದ ಇಂಚ ಹದ ಬರೋಡು ಬಂದ ಇತ್ತನ್ನಕ್ಕೆ ಒಂಜಿ 2 ಚಮಚದ ಸಕ್ಕರೆ ಪಾಡುವೆ ಒಂದು ಸಕ್ಕರೆ ಪಾಡ್ನೆಟ್ ಹೆಸರು ಅದು ದೋಸೆ ಕ್ರಿಸ್ಪಿ ಅದ್ ಬರ್ಪುಂಡು ಸರಿಯಾದ ನೆನ್ ಮೂಪ್ಲೆ ಸಕ್ಕರೆ ಕಲರ್ ನಮಟ ಇತ್ತನ್ ತವದಿದೆ ತವ ಸರಿಯಾದ ಬೆಚ್ಚ ಅವಡು ಫಸ್ಟ್ ಟೈಮ್ ತವ ಇತ್ತೆನ್ನ ಬೆಚ್ಚ ಒಂದು ಬೈದಲು ತವ ಸರಿಯಾದ ಬೆಚ್ಚ ಈ ಬೊಕ್ಕ ನಮ್ಮ ದೋಸೆ ಮೈಪುನ ಟೈಮುಡು ಅವನ್ ಸ್ಲೋ ದಿಯೋಡು ಇತ್ತೇನು ಸ್ಲೋ ಮಲ್ತೀತೆ ಗ್ಯಾಸಿನ ತೆನ್ನಕ್ಕೆ ದೋಸೆ ಮೈಪುವೆ ಒಂಜಿ ಚಮಚ ಮೈತದ ಮೆಲ್ಲ ನೆನ್ ಬುಡ್ಪಾವಡು ಎಕ್ಸ್ಟ್ರಾ ಬಂದವರಿದ್ದಿನ ಮೆಲ್ಲ ಇಂಚ ಮೆತ್ತಡು ಮಲ್ಪಲೆ ನನ್ನ ಗ್ಯಾಸಿನ ಫಾಸ್ಟ್ ದಿಲೆ ಅದಕ್ಕೆ ಮಿತ್ತಗೆ ಎಣ್ಣೆ ಇಜ್ಜಿನ ನೆಯ್ಯಿ ಒಂಚೂರು ಪಾಡೋದು ದೋಸೆ ಮೈತಿ ಬೊಕ್ಕ ಗ್ಯಾಸಿನ ಫಾಸ್ಟ್ ದಿಯೋಡು ದೋಸೆ ಕ್ರಿಸ್ಪಿ ಅದ್ ಬರ್ಪುಂಡು ದೋಸೆ ಮೈಪುನ ಟೈಮ್ಡು ಗ್ಯಾಸ್ ಅಂತ ಸ್ಲೋ ದಿಲೆ ದೋಸೆ ಕ್ರಿಸ್ಪಿ ಅದ್ ಬೈದನು ನಿಕ್ಕಿತನ್ ಬಟಾಟೆದ ಬಾಜಿ ಪಾಡುವೆ ಯಾನ್ಲ ಶುರು ಮಲ್ತೊಂದಿತ್ತಿನ ದೋಸೆ ಎಡ್ಡೆ ಅದ್ ಬರೋಂದಿತ್ತುಜಿ ಎನ್ನ ಫ್ರೆಂಡ್ ಅನಿತಕ್ಕ ಪಂದ್ ಎಡ್ಡೆ ಪಂದ್ ಕೊಡ್ತೇರು ದೋಸೆ ಒಂದು ಇಂಚ ಮಲ್ಪೊಡು ಪಂದ್ ಅಡ್ಬೊಕ ಎನ್ನ ದೋಸೆಲ ಮಸ್ತ್ ಟೇಸ್ಟ್ ಅದ್ ಇಂಚ ಬರ್ಪುಂಡು ಕ್ರಿಸ್ಪಿ ಅದ್ ನಿಕುಲ್ಲ ಇಂಚನೆ ಟ್ರೈ ಮಲ್ಪ್ಲೆ ಲೇತ್ ಲಾಯ್ಕ್ ಅದ್ ಬೈದನ್ ಬಂದ್ ಕ್ರಿಸ್ಪಿ ಆತನ್ ದೋಸೆ ಅಂಚನೆ ನಾನೊಂಚಿ ಸಾದಾ ದೋಸೆ ಮಲ್ತನ ಕಲಿಕ್ ತೋಜಾವೆ ಮಸ್ತ್ ತವ ಮಸ್ತ್ ಬೆಚ್ಚಾದಿತ್ತಂಡ ನೆಕ್ಕೊಂಚೂರು ನೀರ್ ತಲ್ತದೆ ಕುಂಟುಡು ಒಚ್ಚಿದ್ದೆ ಪೊಲಿ ಇಜಿಂದ ಅಣ್ಣದಾಲ ಪಾಡೋಡು ಬಂದ ಅಗತ್ಯ ಇಜ್ಜಿ ನಾನೊಂಜಿ ಮಲ್ತಿದ್ನ ತೋಜಾವೆ ಕ್ರಿಸ್ಪಿ ದೋಸೆ ಮಲ್ತದೆ ಮಸ್ತ್ ಕ್ರಿಸ್ಪಿ ಆತಂದು
ಇತ್ತೇನು ನಿಕಲೆ ತವಕೊಂತೆ ನೀರ್ ತಲ್ತದು ಮಲ್ತು ತೋಜಾವೆ ಕುಡೊಂಜಿ ದೋಸೆ ಎಲ್ಲ ಇಟ್ಕೊಂಟುಡು ಒಚ್ಚಿದ ಕಲೋಡು ಒಂದು ದೋಸೆ ಪಡ್ದ ಬೊಕ್ಕ ನನ್ನ ಒರಿದಿನ ದೋಸೆನ ಮಲ್ತಿಗೆ ತನ್ನುವೆ ಪೂರ ನಿಗುಲ್ಲ ಇಂಚನೆ ಟ್ರೈ ಮಲ್ಪ್ಲೆ ಮಸಾಲೆ ದೋಸೆ ಪೂರ ರೆಡಿ ಆತಂಡು ಚಟ್ನಿ ಬಾಜಿ ಬೊಕ ಸಾಂಬಾರ್ ದೊಡ್ಡಗು ಏನ್ ತಾರೆ ಬೊಕ ಪುದೀನ ಪಡ್ದು ಚಟ್ನಿ ಮಂದಿನಿ ನಿಗುಲ್ಲ ಇಂಚ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.